ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 27/3/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಸತ್ಯನು ತೆರಿಪೋನಕ್ಲು ಊರಿ ಬಾಬಾದುಲ್ಲಿರು ಐನೆರ್ದವರ ಬಾಬರ್ದೆ ಕೇನ್ಲೆ ಮನುಷ್ಯರೆರ್ದತ್ತು ಒರಿ ಬಾಬರ್ದೆ ಕೇನ್ನಕ್ಲೆ ಜ್ಞಾನಿಲು. ಪ್ರಶ್ನೆ: ವಾ ಆತ್ಮಲು ದೇವಿ ದೇವತಾ ಮನೆತನದಕ್ಲಾದುಪ್ಪಿರೋ ಅಕ್ಲ ಮುಖ್ಯ ಲಕ್ಷಣಲು ದಾದಾದುಂಡು. ಉತ್ತರ: ದೇವಿ ದೇವತಾ ಧರ್ಮದಕ್ಲಿಗೆ ಈ ಜ್ಞಾನ ಮಸ್ತ್ ಎಡ್ಡೆ ಬೊಕ್ಕ ಮಧುರ ಆದುಪ್ಪುನು. ಅಕಲು ಮನುಷ್ಯ ಮತನು ಬುರ್ದು ಈಶ್ವರ್ಯ ಮತದ ಲೆಕ್ಕ ನಡಪೆಸರು ಮಲ್ಪೇರು. ಅಕಲ್ನ ಬುದ್ಧಿಡು ಬರ್ಪುಂಡು ಶ್ರೀಮತವ್ರದೇ ಎಂಕುಲು ಶ್ರೇಷ್ಠ ಒಂದಿಲ್ಲ. ಇತ್ತಿಂದು ಪುರುಷೋತ್ತಮ ಸಂಗಮಯುಗ ನಡತೊಂದುಂಡು. ಎಂಕುಲೆ ಪುರುಷ ಆವಡಾಪುನು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲೆ ಆತ್ಮಾಭಿಮಾನಿ ಆಲೆ ದೇಹದ ಅಭಿಮಾನವನ್ನು ಬುಡ್ದು ನಿಕ್ಲಿನ ಆತ್ಮ ಪಂದು ತೆರಿಲೆ ಇಂದು ಸಹ ನಿಕ್ಲೆಗೆ ಗೊತ್ತುಂಡು. ಪರಮಾತ್ಮ ಒರಿಯೆ ಉಳ್ಳೇರು ಬ್ರಹ್ಮಗಳ ಪರಮಾತ್ಮ ಪಂದು ಪನೋಡಾಪುಜಿ ಬ್ರಹ್ಮನ 84 ಜನ್ಮದ ಕಥೆಲ ನಿಕ್ಲೆಗೆ ಗೊತ್ತುಂಡು. ಇಂದು ಅರ್ನ ಅಂತಿಮ ಜನ್ಮ ಆದುಂಡು ಯಾನು ಬೇರೆಡನೆ ಬರುಡಾಪುಂಡು. ಬೇರೆ ಪೂರ್ಣ 84 ಜನ್ಮನು ದೆತೊಂದೇರು ಬೇರೆಗೆ ತೆರಿಪವೆ. ನಿಕುಲು 84 ಜನ್ಮನು ದೆತೊಂದಿ ಜರ್ತ ಯಾನೆ ತೆರಿಪವೆ. ಸುರುಸುರುಕು ಈ ದೇವಿ ದೇವತೆ ಆದಿತ್ಯರು ಇತ್ತೆ ಕೂಡ ಆಯರೆಗಾದ ಪುರುಷಾರ್ಥ ಮಲ್ಪೋಡು. ಪುನರ್ಜನ್ಮ ಸುರುತ ಜನ್ಮೋರ್ದೆ ಸುರುವಾಪುಂಡು. ಆಯ್ನರ್ದವರ ಬಾಬಲ ತೆರಿಪವರು ಯಾನು ನಿಕ್ಲೆಗೆ ಎಂಚಿನ ತೆರಿಪವೇನೋ ಅವು ಸತ್ಯವಾದುಂಡು. ಒರಿನಂಚ ನಿಕುಲು ಎಂಚಿನ ಮಾತಿನ ಕೇಂದರು ಅವು ಅಸತ್ಯವಾದುಂಡು. ಏನನೆ ಸತ್ಯ ಬಂದು ಪನ್ಪೇರು ಸಚ್ಚಿತೋ ಬೀಟೋ ನಚ್ ಬಂದು ಪನ್ಪೇರು. ಪಂಡ ಸತ್ಯವಾದಿತ್ಯರಡ ಕುಶಿಟ್ಟು ನರ್ತನ ಮಲ್ಪುಲೆ ಬಂದು ಪನ್ಪೇರು. ಇಂದು ಜ್ಞಾನದ ನರ್ತನವಾದುಂಡು. ಅಕುಲು ಕೃಷ್ಣಗ್ ಮುರುಳಿನ ನುಡಿಸವೆ ನರ್ತನ ಮಲ್ಪೆ ಬಂದು ತೊಜ್ಪವೇರು. ವಾಸ್ತವುಡು ಕೃಷ್ಣೆ ಸತ್ಯಖಂಡದ ಮಾಲೀಕಾದುರ್ಲೆ ಅಂಡ ಬೆರಲ್ಲ ಸಹ ಇಂಚ ಮಲ್ಪುನ ಅಕುಲು ಏರು ಸತ್ಯಖಂಡದ ಸ್ಥಾಪನೆಯನ್ನು ಏರು ಮಲ್ಪೇರು. ಸತ್ಯಯುಗ ಸತ್ಯಖಂಡವಾದಿತ್ತನಿಂದು ಅಸತ್ಯ ಖಂಡವಾದುಂಡು. ಏಪ ಈ ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಇತ್ತನು ಅಪಗ ಭಾರತ ಸತ್ಯಖಂಡಾದಿತ್ತಂಡು ಬೊಕ್ಕ ಒವ್ವೇ ಖಂಡ ಇಜ್ಜಾಂಡು. ಸ್ವರ್ಗ ಒಲ್ಪೊತ್ತನ್ ಪನ್ಪುನೇನು ಮನುಷ್ಯರು ತೆರೆದಿಜ್ಜರು. ಐನೇರ್ದವರ ಏರಾಂಡಲ ಸೈತ್ಯ ಪೋಯರಡ ಸ್ವರ್ಗವಾಸಿಯರು ಪಂದು ಪನ್ಪೇರು. ಬಾಬಾ ತಿರುಪೇರು ನಿಕುಲು ತರೆತಿರ್ತಾದು ತುದರು ಮಾತ ಅಧೀನ ಆದು ಬುಡ್ತೇರು. ನಿಕ್ಲೆನು ಪಂಡ ಮಾಯೆಗ್ ಅಧೀನ ಆದು ಬುಡ್ತೇರು. ನಿಕ್ಲೆನು ಬಾಬಾ ಬತ್ತದು ಸರಿ ಮಲ್ಪವೇರು. ನಿಕ್ಲೆ ಗೊತ್ತುಂಡು ಭಕ್ತರಿಗೆ ಭಕ್ತಿದ ಫಲವನ್ನು ಕೊರ್ಪುನಾರು ಭಗವಂತ ಆದುಲ್ಲೇರು. ಈ ಸಮಯಡು ಮಾತೆಲ್ಲ ಭಕ್ತಿ ಆಡುಲ್ಲೇರು. ಶಾಸ್ತ್ರ ಇಂಚಿನವು ಮಾತಲ್ಲ ಭಕ್ತಿ ಮಾರ್ಗದ ಆದುಂಡು. ಈ ಗೀತೆನು ಪನ್ಪುನವಲ್ಲ ಸಹ ಭಕ್ತಿ ಮಾರ್ಗವಾದುಂಡು. ಜ್ಞಾನ ಮಾರ್ಗಡು ಭಜನೆ ಪೂಜಿ ದೇಪಂಡ ನಿಕ್ಲೆಗ್ಲ ಸಹ ತೆರಿದು ಎಂಕುಲಿತ್ತೆ ಶಬ್ದರ್ದು ದೂರ ಪೋಡು ಪಿರತಿರ್ಗದು ಪೋಡಾಪುಂಡು. ಬಾಬಾ ತೆರಿಪವೇರು ಮಧುರ ಜೋಕುಲೆ ಬಾಯ್ದು ಹೇ ಭಗವಂತನೇ ಪಂದು ಲ ಸಹ ಪಂಡ್ರವಲ್ಲಿ. ಇದು ಭಕ್ತಿ ಮಾರ್ಗದ ಶಬ್ದವಾದುಂಡು. ಕಲಿಯುಗದ ಅಂತ್ಯ ಮುಟ್ಟೆಲ ಭಕ್ತಿ ಮಾರ್ಗ ನಡಪುನು. ಇಂದು ಪುರುಷೋತ್ತಮ ಸಂಗಮಯುಗವಾದುಂಡು. ಈ ಸಮಯಡು ಬಾಬಾ ಬತ್ತದು ಜ್ಞಾನ ಹೊರದು ನಿಕ್ಲೆನು ಉತ್ತಮ ಪುರುಷಾರ್ಥ ಮಲ್ಪುವೆರು. ನಿಕುಲು ಈಶ್ವರ್ಯ ಮತದ ಲೆಕ್ಕ ನಡಪುಲೆ ಈಶ್ವರೇ ಎಂಚಿನ ತೆರಿಪೆವರೋ ಅವು ಸತ್ಯವಾದುಂಡು. ಬಾಬಾ ಮನುಷ್ಯನ ಶರೀರಡು ಬತ್ತದು ತೆರಿಪದು ಕೊರ್ಪೇರು. ಜೋಕುಲೆ ನಿಕುಲು ಏತೊಂಜಿ ಬುದ್ಧಿವಂತ ಆದುಲ್ಲರು ಇತ್ತೆ ತೂಲೆ ಏತು ಬುದ್ಧಿಹೀನ ಆದುಲ್ಲರು. ನಿಕುಲೆ ಸತ್ಯಯುಗಟ್ಟು ಇತ್ತರು ಇತ್ತೆ ಕಲಿಯುಗೊಟ್ಟು ಬೈದರು. ಏರು ಮುಲ್ಪದಕ್ಲಾದುಲ್ಲೆರೋ ಅಕಲಿಗೆ ಜ್ಞಾನ ಮಸ್ತ್ ಇಷ್ಟ ಆಪುಂಡು ಬೊಕ್ಕ ಮಧುರ ಆದುಪ್ಪುಂಡು. ಈ ಬ್ರಹ್ಮ ಬಾಬಲ ಸಹ ಗೀತೆಯನ್ನು ಓದೊಂದಿತ್ತೇರು. ಬಾಬಾ ತಿಕ್ಕಿನೆದವರ ಮಾತೆಲ್ಲ ಬುರ್ದು ಬುಡಿಯರು. ಮಸ್ತ್ ಗುರುಕುಲೇನು ಮಲ್ತೊಂಡೆರು. ಮೊಕಲು ಮಾತೆಲ್ಲ ಭಕ್ತಿ ಮಾರ್ಗದ ಗುರುಕುಲು ಬಂದು ಜ್ಞಾನ ಮಾರ್ಗದ ಗುರು ಯಾನೋರಿಯೇ ಆದುಲ್ಲೆ. ಏಪ ಏನರ್ದು ಜ್ಞಾನವನ್ನು ಕೇನುವರೋ ಅಪಗ ಅಕ್ಲಿಗೆ ಜ್ಞಾನಿಲೋ ಪಂದು ಪನುಲಿ. ಒರಿನಕ್ಲು ಮಾತೆಲ್ಲ ಭಕ್ತರಾದುಲ್ಲೇರು. ಶ್ರೀಮತನೇ ಶ್ರೇಷ್ಠ. ಒರಿನವು ಮಾತಲ ಮನುಷ್ಯ ಮತ ಆದುಂಡು. ಇಂದು ಈಶ್ವರ್ಯ ಮತವಾದುಂಡು. ಅವು ರಾವಣನ ಮತ. ಇಂದು ಭಗವಂತನ ಮತವಾದುಂಡು. ಭಗವಾನ್ ವಾಚ ನಿಕುಲು ಏತೊಂಜಿ ಮಹಾನ್ ಭಾಗ್ಯಶಾಲಿ ಆದುಲ್ಲರು. ಐನರ್ದವರ ಇತ್ತೆ ನಿಕುಲು ನಾವು ವಜ್ರ ಸಮಾನ ಜನ್ಮವಾದುಂಡು. ಉಂಗುರೊಡ್ಲ ಸಹ ನಡುಟು ವಜ್ರನು ನೈಪೇರು. ಮಾಲೆಡ್ಲ ಸಹ ಮಿತ್ತು ಪೂಪುಂಡು 5 ಬೊಕ್ಕ ಮಲ್ಲ ಮನಿ ಇಪ್ಪುಂಡು. ಮೊಕಲ್ನ ಪುದರಾದುಂಡು ಆದಿದೇವ ಆದಿದೇವಿ ಆದಂ ಬೇಬಿ. ಆದಿದೇವ ಬೊಕ್ಕ ಆದಿದೇವಿ ಸಂಗಮಯುಗ ತಕ್ಲಾದುಲ್ಲೆರು. ಸಂಗಮಯುಗನೆ ಮಾತೆರ್ದಲ ಉತ್ತಮವಾದುಂಡು.
ಇತ್ತೇನೆ ಈ ರಾಜ್ಯದ ಸ್ಥಾಪನೆಯ ಒಂದುಂಡು ఆయన ಹಿಡಿದವರ ಜೋಕುಲು ಮುಲ್ಪನೆ 14 ಕಲ ಸಂಪೂರ್ಣ ಅವಡು ಬಾಬ ಪರತ್ತು ಪ್ರಪಂಚನು ಪೊಸತಾದ ಮಲ್ಪೆರೆ ಬರ್ಪೆರು ಈ ಪ್ರಪಂಚದ ಕಾಲಾವಧಿನ ಸಹ ನಿಕುಲು ಜೋಕುಲ್ನ ವಿನಃ ಬೇತೇರ್ಲ ತೆರೆಯೊಂದಿಜೇರು ಲಕ್ಷಾಂತರ ವರ್ಷಲು ಬಂದು ಪನ್ಪೇರು ಇಂದು ಮಾತಲ ಸುಳ್ಳು ಪಾತೆರಾದೊಂಡು ಸುಳ್ಳು ಮಾಯೆ ಸುಳ್ಳು ಶರೀರ ಬಂದು ಪನೊಡಾಪುನು ಸತ್ಯ ಸತ್ಯವಾಯಿನವು ಹೊಸ ಪ್ರಪಂಚವಾದುಂಡು ಇಂದು ಅಸತ್ಯ ಖಂಡವಾದುಂಡು ಕುಡಿ ಅಸತ್ಯ ಖಂಡನು ಸತ್ಯ ಖಂಡವಾದ ಮಲ್ಪನವು ಬಾಬನ ಕರ್ತವ್ಯನೇ ಆದುಂಡು ఆయన ಹಿಡಿದವರ ಬಾಬಾ ತೆರಿಪೋಯರು ಭಕ್ತಿ ಮಾರ್ಗುಡಿಂಚಿನ ಮಾತೇನು ಓದುದರೋ ಅವು ಮಾತೆಲ್ಲ ಮರಪುಲೆ ನಿಖಿಲ್ ನಾವು ಬೇಹದ್ದದ ವೈರಾಗ್ಯವಾದುಂಡು ಸನ್ಯಾಸಿಲಂತೂ ಕೇವಲ ಇಲ್ಲು ಮಟನು ಬುರ್ದು ಕೂಡ ಇಂದು ಈ ಪ್ರಪಂಚಡು ಕಾಡುಗೆ ಪಿದರ್ದು ಹೋಗ್ಬೇರು ಇಂದು ಸಹ ನಾಟಕಡು ನಿಗದಿಯಾದುಂಡು ದೇಗ ಪಂಪುನ ಶಬ್ದನೇ ಉದ್ಭವಾಪುಜಿ ದೇಪಂಡ ಇಂದು ಮಲ್ತದು ಮಲ್ತಿನಂಚಿನ ನಾಟಕವಾದುಂಡು ಇಂಚಿಂಚ ಆಪುಂಡು ಬಂದು ಬಾಬಾ ನಿಕುಲು ಜೋಕ್ಲೆಗ್ ತೆರಿಪವರು ಬೇತೆ ಧರ್ಮದಕುಲು ಸ್ವರ್ಗುಡು ಬರ್ಪುಜೇರು ಬೌದ್ಧ ಧರ್ಮದಕುಲು ಕ್ರಿಶ್ಚಿಯನ್ ಧರ್ಮದಕುಲು ಏರ್ಲ ಬರ್ಪುಜೇರು ಅಕುಲು ಕಡಿಟು ಬರ್ಪೇರು ಸುರುಸುರುಕು ದೈವಿ ರಾಜಧಾನಿ ಉಪ್ಪುಂಡು 5 ಬೊಕ್ಕ ಇಬ್ರಾಹಿಂ ಬುದ್ಧ ಕ್ರೈಸ್ತ ಬತ್ತದು ತಮ್ಮ ಧರ್ಮ ಸ್ಥಾಪನೆ ಮಲ್ಪೇರು ಬಾಬಾ ಪುರುಷೋತ್ತಮ ಸಂಗಮೆಗೊಟ್ಟು ಬತ್ತದು ಈ ದೈವಿ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ಪೇರು ಒವ್ವಿ ಆತ್ಮ ಬರ್ಪುಂಡು ಪಂಡಿತನ್ನ ಗರ್ಭೊಡ್ದೇ ಬರ್ಪುಂಡು ಇಲ್ಯ ಬಾಲೆರ್ದು ಮಲ್ಲ ಕುಲಾದುಪ್ಪೇರು ಆಂಡ ಶಿವಬಾಬಾ ಎಲ್ಯಾರು ಮಲ್ಲ ರಾಪುಚೇರು ಅತ್ತಂಡ ಗರ್ಭೊಡ್ದುಲ ಜನ್ಮ ಪಡೆಪುಜೇರು ಬುದ್ಧನ ಆತ್ಮ ಪ್ರವೇಶ ಮಲ್ಪುಂಡು ಸುರುಕು ಬೌದ್ಧ ಧರ್ಮ ಅಂತೂ ಇಜ್ಜಂಡು ಐದವರ ಅವಶ್ಯವಾದ ಬುದ್ಧನ ಆತ್ಮ ಇಡೀ ಮುಲ್ಪದ ಒವ್ವೋ ಮನುಷ್ಯನ ಪ್ರವೇಶ ಮಲ್ಪುಂಡು ಕೂಡ ಗರ್ಭುಡು ಅವಶ್ಯವಾದ ಪೋಪೇರು ಬೌದ್ಧ ಧರ್ಮನು ಒರಿಯ ಸ್ಥಾಪನೆ ಮಲ್ಪೇರು 5 ಬೊಕ್ಕ ಅಕಲ್ನ ಪಿರವಡು ಮಸ್ತ್ ಜನ ಬರ್ಪೇರು ವೃದ್ಧಿ ಆಪುಂಡು ಏಪ ಲಕ್ಷಾಂತರ ಜನಸಂಖ್ಯೆ ಆದುಪ್ಪುಂಡು ಅಪಗ ಆಕಲ್ನ ರಾಜಧಾನಿ ನಡಪುಂಡು ಬೌದ್ಧಿಯರ್ನ ರಾಜ್ಯಲ ಇತ್ತಲು ಬಾಬಾ ತೆರಿಪೇರು ಮಕ್ಕಳು ಮಾತೆರ್ಲ ಕಡೆಟು ಬರ್ಪೇರು ಮೊಕ್ಲೆಗ್ ಗುರುಕುಲು ಬಂದು ಪನೊಡಾಪುಜಿ ಒರಿಯೇ ಗುರುವಾದುಲ್ಲೇರು ಆರಂತೂ ತಮ್ಮ ಧರ್ಮದ ಸ್ಥಾಪನೆಯನ್ನು ಮಲ್ತದು 5 ಬೊಕ್ಕ ತಿರ್ತು ಜಪ್ಪೇರು ಬಾಬಾ ಮಾತೆರೆಲ್ಲ ಮಿತ್ತು ಕಡಪುರೇರು ಕುಡ ಮುಕ್ತಿ ಧಾಮೋರ್ದು ಒರಿಯಾದ ತೀರ್ಥಗೆ ಬರ್ಪೇರು ನಿಕುಲ ಸಹ ಜೀವನ್ ಮುಕ್ತಿರ್ದು ತೀರ್ತು ಬರ್ಪರು ಅಂಚೆನೆ ಆಕಲು ಮುಕ್ತಿರ್ದು ತೀರ್ಥಗೆ ಬರ್ಪೇರು ಆಕಲ್ನ ಮಹಿಮೆ ಒಲ್ಪೋದವು ಜ್ಞಾನ ಅಂತೂ ಈ ಸಮಯಡು ಪ್ರಾಯಲೋಪ ಆದುಂಡು ಬಾಬಾ ಗತಿ ಸದ್ಗತಿಗಾದ ಜ್ಞಾನನು ಕೊರ್ಪೇರು 6 ಗರ್ಭುಡು ಬರ್ಪುಜೇರು ಬೆರ್ನ ಶರೀರಡು ಕುಲ್ದೇರು ಬೆರೆಗ್ ನನೊಂಜಿ ಶರೀರ ಎಜ್ಜಿ ಬೇತಾಕಲಿಗೆ ಶರೀರದ ಪುದರು ಪುಣ್ಣು ಬೆರೆಗ್ ಪರಮಾತ್ಮ ಆದುಲ್ಲೇರು ಜ್ಞಾನ ಸಾಗರ ಆದುಲ್ಲೇರು ಈ ಜ್ಞಾನ ಸುರುಕು ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಆತ್ಮಲಿಗೆ ತಿಕ್ಕುಂಡು ದೇಪಂಡ ಅರೆ ಅಕಲಿಗೆ ಭಕ್ತಿದ ಫಲ ತಿಕ್ಕೋಡಾಪುನು ಭಕ್ತಿನ ನಿಕುಲೆ ಸುರು ಮಲ್ತಾರು ನಿಕುಲಿಗೆ ಫಲ ಕೊಡ್ಪೆ ಒರಿ ನಕಲೆ ಮಾತೆರಗ್ಲ ಬೈಪ್ಲಾಟ್ಸ್ ಆದುಂಡು ಅಕಲು 84 ಜನ್ಮನು ದೇತೊನಜೇರು ಬಾಬಾ ತೆರಿಪೇರು ನಿಕುಲಿತ್ತೆ ಆತ್ಮಾಭಿಮಾನಿ ಅದು ಸತ್ಯಯುಗುಟ್ಲ ಸಹ ತೆರಿವೇರು ಒಂಜಿ ಶರೀರನು ಬುರ್ದು ನನಂಜಿ ಶರೀರನು ದೇತೊನು ವಾಪಂದು ದುಃಖದ ಪಾತೆರಪ್ಪುಜಿ ವಿಕಾರದ ಪಾತೆರಪ್ಪುಜಿ ವಿಕಾರಿಲು ರಾವಣ ರಾಜ್ಯಡುಪ್ಪುವ ಸತ್ಯಯುಗ ನಿರ್ವಿಕಾರಿ ಪ್ರಪಂಚವಾದುಂಡು ನಿಕುಲು ತೆರಿಪಂಡಲು ಸಹ ಆಕುಲು ಒತ್ತು ನೊನ್ನೆ ಇಜ್ಜಿ ಕಲ್ಪದ ಪಿರವದ ತರಹ ಏರು ಒತ್ತೊನ್ನು ಆಕುಲೆ ಪದವಿನು ಪಡೆಪೇರು ಏರು ಒತ್ತೊನು ಜೇರು ಆಕುಲು ಪಡೆಪುಜೇರು ಸತ್ಯಯುಗೊಟ್ಟು ಮಾತಲ ಪವಿತ್ರ ಸುಖ ಶಾಂತಿ ಉಪ್ಪೇರು ಮಾತೆರ್ನಲ ಮನೋಕಾಮನೆಲು 21 ಜನ್ಮಗಾದು ಇಡೇರುಂಡು ಸತ್ಯಯುಗೊಟ್ಟು ಒವ್ವೆ ಕಾಮನೆಲು ಉಪ್ಪುಜಿ ದವಸ ಧಾನ್ಯ ಮಾತೆರ್ಲ ಅಪಾರವಾದ ತಿಕ್ಕದು ಬುಡುಪುಂಡು ಈ ಬಾಂಬೆ ಸುರುಕು ಇಜ್ಜನು ದೇವತೆಲು ಉಪ್ಪುದ ಜಮೀನುಡು ಉಪ್ಪುಜೇರು ಒಲ್ಪ ಚೀಪೆ ನೀರ್ದ ಸುದೆಕುಲು ಉಪ್ಪುಂಡು ಅಲ್ಪ ಎತ್ತೇರು ಕೆಲವೆರೆ ಮನುಷ್ಯರಿತ್ತೇರು ಒರಿಯೊರಿಯಗ್ ಮಸ್ತ್ ಜಮೀನು ಉಪ್ಪುಂಡು ಸುಧಾಮ ರಡ್ಡು ಪುಂಡಿ ಅರಿನು ಕೊರಿಯೆ ಮಹಲು ತಿಕ್ಕದು ಬುಡ್ನು ಪಂದು ತೊಜ್ಪೋಯರು ಮನುಷ್ಯರು ಈಶ್ವರಾರ್ಥವಾದ ದಾನ ಪುಣ್ಯ ಮಲ್ಪೇರು ಈಶ್ವರೇ ಬಿಕಾರಿದಾನೆ ಆರಂತೂ ದಾತ ಆದುರ್ಲೇರು ನನೊಂಜಿ ಜನ್ಮೋಡು ಈಶ್ವರೇ ಮಸ್ತ್ ಕೊರ್ಪೇರು ಪಂದು ತೆರಿವೇರು ನಿಕುಲು ರಡ್ಡು ಪುಂಡಿ ಕೊರ್ಪರು ಹೊಸ ಪ್ರಪಂಚಡು ಮಸ್ತ್ ಪಡೆಪರು ನಿಕುಲು ಖರ್ಚು ಮಲ್ತದು ಮಾತೆರಗ್ಲ ಶಿಕ್ಷಣ ತಿಕ್ಕಡು ಬಂದು ಸೇವಾ ಕೇಂದ್ರನು ಓಪನ್ ಮಲ್ಪರು ತಮ್ಮ ಕಾಸನ್ನು ಖರ್ಚು ಮಲ್ಪರು ಕೂಡ ರಾಜ್ಯ ಭಾಗ್ಯನು ನಿಕುಲೆ ಪಡೆಪರು ಬಾಬಾ ತೆರಿಪರು ಯಾನೆ ನಿಕಲಿಗೆ ಎನ್ನ ಪರಿಚಯನು ಕೊರ್ಪೆ ಎನ್ನ ಪರಿಚಯ ಏರುಗ್ಲ ಇಜ್ಜಿ ಯಾನು ಕೂಡ ಬೇತೇರ್ನ ಶರೀರಡ್ಲ ಬರ್ಪುಜಿ ಏಪ ಪತಿತ ಪ್ರಪಂಚನು ಪರಿವರ್ತನೆ ಮಲ್ಪಡಾಪುಂಡು ಅಪಗ ಒಂಜೇ ಸರಿ ಬರ್ಪೆ ಯಾನು ಪತಿತ ಪಾವನ ಆದುಲ್ಲೆ ಎನ್ನ ಪಾತ್ರನೆ ಸಂಗಮೆಗೊಟ್ಟುಂಡು ಅವುಲ ಸಹ ನಿಖರವಾಯಿನ ಸಮಯಡೆ ಬರ್ಪೆ ಶಿವಬಾಬಾ ಅಂಬೇರಡ ಏಪ ಪ್ರವೇಶ ಅದು ಪೆರುಂದು ನಿಕಲಿಗೆ ದಾದ ತೆರಿಯುಂಡು ಕೃಷ್ಣನ ತಿಥಿ ತಾರೀಖು ನಿಮಿಷ ಗಳಿಗೆನು ಬರೆಪೆರು ಅಂಡ
ಬೇರೆಗೆ ಒವ್ವೆ ನಿಮಿಷ ಗಳಿಗೆನು ಸೂಚನೆ ಮಲ್ಪರೆ ಸಾಧ್ಯ ಇಜ್ಜಿ ಈ ಬ್ರಹ್ಮಗಳ ಸಹ ಗೊತ್ತಿಜ್ಜಂಡ್ ಏಪ ಬಾಬಾ ಬೆರಡ ಬದದ ಜ್ಞಾನವನ್ನು ತೆರಿಪೇರು ಅಪಗ ತೆರಿನ ಆಕರ್ಷಣೆ ಆಪುಂಡು ಬೆರ್ನ ಪಂಡ ಬ್ರಹ್ಮನ ಆತ್ಮೋಡಂತೂ ಮಣ್ಣು ಪಸದಿತ್ತನು ಪಂಡ ಪಾಪ ಪಸದಿತ್ತನು ಏಪ ಪರಂಪಿತ ಪರಮಾತ್ಮ ಬೆರಡ ಪ್ರವೇಶ ಮಲ್ತರು ಅಪಗ ನಿಕ್ಲಿಗೆ ಆಕರ್ಷಣೆ ಅಂದು ನಿಗುಲು ಬಲ್ತರು ನಿಗುಲು ಒವ್ವೆ ಚಿಂತೆ ಮಲ್ತಿಜಂಡು ಬಾಬಾ ತೆರಿಪೇರು ಯಾನಂತೂ ಸಂಪೂರ್ಣ ಪವಿತ್ರ ಆದುಲ್ಲೆ ನಿಗುಲು ಆತ್ಮೋಡ್ಲ ಪತ್ತಿನ ಆ ಪಾಪ ಎಂಚ ದೂರ ಪೋಪುಂಡು ನಾಟಕಡು ಮಾತ ಆತ್ಮಲೆಗಳ ತಮ್ಮ ತಮ್ಮ ಪಾತ್ರ ತಿಕ್ಕದ್ರೆ ಇಂದು ಮಸ್ತ್ ಗುಹ್ಯವೈನ ಪಾತೆರಾದುಂಡು ಆತ್ಮ ಏತು ಎಲ್ಲಿ ಆದುಂಡು ದಿವ್ಯ ದೃಷ್ಟಿದ ಹೊರತು ಐನು ಏರ್ಲ ತುಯರ ಸಾಧ್ಯಜ್ಜಿ ಬಾಬಾ ಬತ್ತು ನಿಕ್ಲಿಗೆ ಜ್ಞಾನದ ಮೂಜಿನೆ ಕಣ್ಣನ್ನು ಕೊರ್ಪೇರು ನಿಕ್ಲಿಗ್ಲ ಗೊತ್ತುಂಡು ಬಾಬಾ ಎಂಗ್ಲ ಆತ್ಮಲೆಗೆ ಓದವೇರು ಭಕ್ತಿ ಮಾರುಗೊಡಂತು ಹಿಟ್ಟಿಡು ಉಪ್ಪುದಾತು ಜ್ಞಾನ ಉಂಡು ಎಂಚ ಭಗವನ್ ವಾಚ ಶಬ್ದ ಸರಿಯಾದುಂಡು ಅಂಡ ಕೂಡ ಕೃಷ್ಣೆ ಬಂದು ಪನ್ಪುನಿರ್ದವರ ಅವು ತಪ್ಪಾದು ಬಿಡುಪುನು ಮನ್ಮನಾಭವ ಶಬ್ದ ಸರಿಯಾದುಂಡು ಇನ್ನು ಗೀತೆದ ಯುಗ ಆದುಂಡು ಭಗವಂತೆ ಈ ಸಮಯಡೆ ಈ ರಥೊಟ್ಟು ಬರ್ಪೇರು ಇನ್ನೇನು ಅಕಲು ಕುದುರೆ ಗಾಡಿನ ತೊಚ್ಪದು ಐಟಿ ಕೃಷ್ಣೆ ಕುಲ್ದುಪು ಲೆಕ್ಕ ತೊಚ್ಪವೇರು ಭಗವಂತನ ರಥ ಒಲ್ಪ ಕುದುರೆ ಗಾಡಿ ಒಲ್ಪ ಎಂಚಿನಲ್ಲ ತೆರೆಯೊಂದಿಜೀರು ಇಂದು ಬೇಹದ್ದದ ಇಲ್ಲ ಅದುಂಡು ಬಾಬಾ ಮಾತ ಆತ್ಮೊಳಗೆ 21 ಜನ್ಮಗಾದು ಆರೋಗ್ಯ ಭಾಗ್ಯ ಸಂತೋಷವನ್ನು ಕೊರ್ಪೇರು ಇಂದು ಸಹ ಅನಾದಿ ಅವಿನಾಶಿ ಮಲ್ತದು ಮಲ್ತಿನಂಚಿನ ನಾಟಕವಾದುಂಡು ಇಂದು ಏಪ ಸುರುವಾಂಡು ಪಂಡು ಪಂಡ ಸಾಧ್ಯಜ್ಜಿ ಚಕ್ರ ತಿರ್ಗೊಂದೇ ಉಪ್ಪುಂಡು ಈ ಸಂಗಮೆ ಗೊತ್ತ ಬಗ್ಗೆ ಬಾಬಾ ತಿರಿಪೇರು ಈ ನಾಟಕ 5,000 ವರ್ಷದ್ದಾದುಂಡು ಅರ್ಧೊಡು ಸೂರ್ಯವಂಶಿ ಚಂದ್ರವಂಶಿಯರು ನಾನು ಅರ್ಧೊಡು ಪಂಡ 2,000 ವರ್ಷಡು ಬೊಕ್ಕ ಮಾತ ಧರ್ಮಲು ಬರ್ಪುಂಡು ನಿಕ್ಲಿಗೆ ಗೊತ್ತುಂಡು ಸತ್ಯಯುಗನೆ ನಿರ್ವಿಕಾರಿ ಪ್ರಪಂಚಾದಿತ್ತನು ನಿಖಿಲಿತ್ತ ಯೋಗ ಬಲರ್ದು ವಿಶ್ವದ ರಾಜ್ಯ ಭಾಗ್ಯನು ಪಡೆಪರು ಕ್ರಿಶ್ಚಿಯನ್ಯರು ಸ್ವಯಂ ತೆರಿಪವೆರು ಎಂಕ್ಲಿಗೆ ಏರೋ ಪ್ರೇರೇಪಣೆ ಮಲ್ತೊಂದುಲ್ಲೇರು ಆಯ್ನಿರ್ದವರ ಎಂಕುಲು ವಿನಾಶಗಾದು ಇಂದು ಮಾತ ಪಂಡ ಅಣ್ವಸ್ತ್ರವನ್ನು ತಯಾರು ಮಲ್ತೊಂದುಲ್ಲ ಆಯ್ನಿರ್ದವರ ಒಂಜಿ ಪ್ರಪಂಚದಾದ 10 ಪ್ರಪಂಚನೆ ಸಮಾಪ್ತಿ ಮಲ್ಪೆರೆ ಸಾಧ್ಯ ಬಂದು ಪನ್ಪೇರು ಬಾಬಾ ತೆರಿಪವೆರು ಜೋಕ್ಲಿ ಯಾನು ಸ್ವರ್ಗ ಸ್ಥಾಪನೆ ಮಲ್ಪೆರೆ ಬೈದೆ ಬಾಕಿ ವಿನಾಶನಂತೂ ಮೊಕಲು ಮಲ್ಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ದಿಕ್ಕಿನ ಜೋಕ್ಲಿನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ಬೇಹದ್ದದ ವೈರಾಗಿಯಾದು ಇಡೆಮುಟ್ಟಗು ಭಕ್ತಿಡು ಎಂಚಿನ ಮಾತೆನು ಓದುದಾರು ಅಂಚನೆ ಕೇಂದರು ಅವು ಮಾತೆಲ್ಲ ಮರಪಡಾಪನು ಓರಿ ಬಾಬಾರ್ದು ಕೇನ್ಲೆ ಆರ್ನ ಶ್ರೀಮತ ಮತರ್ದು ಸ್ವಯಂನು ಶ್ರೇಷ್ಠ ಮಲ್ತನೋಡಾಪನು ರಡ್ ಎಂಚ ಬಾಬಾ ಸಂಪೂರ್ಣ ಪವಿತ್ರ ಆದುಲ್ಲೇರು ಆರಡ ಓವೇ ಪಾಪಜ್ಜಿ ಅಂಚನೆ ನಿಕುಲ್ಲ ಸಹ ಪವಿತ್ರ ಆದು ಪೊಡಾಪನು ನಾಟಕದ ಪ್ರತಿಯೊಂಜಿ ಪಾತ್ರಧಾರಿನ ಪಾತ್ರ ಕರಾರು ಅಕ್ಕಾದುಂಡು ಈ ಗುಹ್ಯ ರಹಸ್ಯನು ತೆರಿಯೊಂದು ನಡಪೊಡಾಪನು ವರದಾನ ಬಾಬಾ ಒಕ್ಕ ವರದಾತ ಈ ಡಬಲ್ ಸಂಬಂಧರ್ದು ಡಬಲ್ ಪ್ರಾಪ್ತಿ ಮಲ್ಪನಂಚಿನ ಸದಾ ಶಕ್ತಿಶಾಲಿ ಆತ್ಮಭಾವ ಸರ್ವಶಕ್ತಿಲು ಬಾಬನ ಆಸ್ತಿ ಬೊಕ್ಕ ವರದಾತನ ವರದಾನವಾದುಂಡು ಬಾಬಾ ಬೊಕ್ಕ ವರದಾತ ಈ ಡಬಲ್ ಸಂಬಂಧರ್ದು ಪ್ರತಿಯೊಂಜಿ ಬಾಲೆಗ್ ಈ ಶ್ರೇಷ್ಠ ಪ್ರಾಪ್ತಿ ಜನ್ಮರ್ದೆ ಆದುಪುನು ಜನ್ಮರ್ದೆ ಬಾಬಾ ತನ್ನ ಬಾಲೆಗ್ ಸರ್ವಶಕ್ತಿಲುಗ್ ಮಾಲೀಕ ಆದು ಮಲ್ತು ಬಿಡ್ಪೇರು ಜೊತೆ ಜೊತೆ ವರದಾತನ ಸಂಬಂಧರ್ದು ಜನ್ಮ ಪಡೆಯಲಕನೆ ಮಾಸ್ಟರ್ ಸರ್ವಶಕ್ತಿವಾನ್ ಮಲ್ಪೇರು ಸರ್ವಶಕ್ತಿ ಭವ ಪನ್ಪುನ ವರದಾನ ಕೊರ್ದು ಬಿಡ್ಪೇರು ಆಯ್ನಿರ್ದವರ ಊರಿಯರ್ದು ಡಬಲ್ ಅಧಿಕಾರ ತಿಕ್ಕುನಿರ್ದವರ ಸದಾ ಶಕ್ತಿಶಾಲಿಯಾದ ಬಿಡ್ಪೇರು ಸ್ಲೋಗನ್ ದೇಹ ಒಕ್ಕ ದೇಹದ ಜೊತೆ ಪರತ್ ಸ್ವಭಾವ ಸಂಸ್ಕಾರ ಅತ್ತಂಡ ಬಲಹೀನತೆರ್ದು ಭಿನ್ನ ಆಪುನನೆ ವಿದೇಹಿಯಾದ ಪುಣ್ಯಾದುಂಡು ಅಚ್ಚ ಓಂ ಶಾಂತಿ.